ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ನಿಕ್ಲಿತ್ತೆ ಶ್ರೀಮತ ತಲೆಕ ಶಾಂತಿದ ಆಳುಡು ಪೋಪರು ನಿಕ್ಲೆಗ್ ಬಾಬರ್ದು ಶಾಂತಿದ ಆಸ್ತಿ ತಿಕ್ಕೊಂಡು ಶಾಂತಿಡು ಮಾತಲ ಬತ್ತದು ಬಿಟ್ಕೊಂಡು. ಪ್ರಶ್ನೆ: ಹೊಸ ಪ್ರಪಂಚದ ಸ್ಥಾಪನೆಗೆ ಮುಖ್ಯ ಆಧಾರದಾದ ಉತ್ತರ ಪವಿತ್ರತೆ. ಏಪ ಬಾಬಾ ಬ್ರಹ್ಮನ ಶರೀರಡು ಬತ್ತದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪರ ಅಪಗಣಿಗಳು ಸಹೋದರ ಸಹೋದರಿಯಾದು ಬಿಡ್ಪಾರು. ಸ್ತ್ರೀ ಪುರುಷ ಪನ್ಪುನ ಪರ್ವೆ ಪಿದರ್ದು ಪೋಪುಂಡು ಈ ಅಂತಿಮ ಜನ್ಮಡು ಪವಿತ್ರ ಆಪ ಪಂಡಿತಂಡ ಪವಿತ್ರ ಪ್ರಪಂಚದ ಮಾಲೀಕಾದು ಬಿಡ್ಪಾರು. ನಿಖುಲೊಟ್ಟಿಗೆ ನಿಖುಲು ಪ್ರತಿಜ್ಞೆ ಮಲ್ಪರು ಎಂಕುಲು ಸಹೋದರ ಸಹೋದರಿಯಾದೆ ಉಪ್ಪ ವಿಕಾರದ ದೃಷ್ಟಿನು ದೀಪುಜ ಓರಿ ನನ್ವರಿಯನ್ನು ಎಚ್ಚರ ಮಲ್ತೊಂದು ಉನ್ನತಿನು ಪಡೆಪ. ಗೀತೆ ಲಕ್ಕಳೆ ಪ್ರಿಯತಮೇರೆ ಲಕ್ಕಳೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮೀಯ ಚೋಕುಲು ಗೀತೆನಿ ಕೇಂಡರು. ಬುದ್ಧಿಡು ಸ್ವದರ್ಶನ ಚಕ್ರ ತಿರುಗಂಡು ಬಾಬಾ ಸ್ವದರ್ಶನ ಚಕ್ರಧಾರಿ ಪಂದು ಲೆತೊನುರು ದೇಪಂಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯುಣವು ಸ್ವದರ್ಶನ ಚಕ್ರಧಾರಿಯ ಪುನಾದುಂಡು. ಈ ಪಾತೆರನು ಬಾಬನೆ ವಿನಃ ಬೇತೆರ್ಲ ತೆರಿಪೇರೆ ಸಾಧ್ಯಜ್ಜಿ ನಿಕ್ಲು ಬ್ರಾಹ್ಮಣರ್ನ ಮಾತ ಆಧಾರ ಶಾಂತಿದ ಮಿತ್ತುಂಡು. ಶಾಂತಿ ದೇವನೇ ಶಾಂತಿನು ಕೊರ್ಪುನ ಬಾಬನೆ ಪಂದು ಮಾತ ಮನುಷ್ಯರು ಪನ್ಪೆರು ಅನ್ನ ಶಾಂತಿನಿ ಏರು ಕೊರ್ಪೆರು ಅಂಚೆನೆ ಶಾಂತಿ ಧಾಮಗು ಏರು ಲೆತೊಂದು ಪೋಪಿರು ಪನ್ಪುನವು ಏರೆಗ್ಲ ತೆರೆದಿಜೆ. ಇಂದೆನು ಕೇವಲ ನಿಗುಲು ಜೋಕ್ಲೆ ತೆರಿಯೊಂದರು ಬ್ರಾಹ್ಮಣರೇ ಸ್ವದರ್ಶನ ಚಕ್ರಧಾರಿ ಅದು ಉಪ್ಪೇರು ದೇವತೆಲು ಸ್ವದರ್ಶನ ಚಕ್ರಧಾರಿ ಪಂದು ಲೆತೊಂಡ್ರೆ ಸಾಧ್ಯಜ್ಜಿ. ಏತು ರಾತ್ರಿ ಪಗಿಲದ ಅಂತರ ಉಂಡು ಬಾಬಾ ನಿಕುಲು ಜೋಕ್ಲಿಗೆ ತೆರಿಪವೆರು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ನಿಕುಲು ಪ್ರತಿವರ್ಲ ಸುದರ್ಶನ ಚಕ್ರಧಾರಿ ಆದುಲ್ಲರು. ಬಾಬನು ನೆನಪು ಮಲ್ಪುನನೇ ಮುಖ್ಯ ಪಾತೆರಾದುಂಡು. ಬಾಬನು ನೆನಪು ಮಲ್ಪುನಿ ಪಂಡ ಶಾಂತಿದ ಆಸ್ತಿನ ಪಡೆಪುನವು. ಶಾಂತಿಡು ಬೊಕ್ಕ ಮಾತಲ ಬತ್ತದು ಬುಡ್ಪುಂಡು. ನಿಕುಲ್ನ ಆಯಸ್ಸು ದೀರ್ಘ ಆದುಪ್ಪುಂಡು. ನಿರೋಗಿ ಕಾಯ ಒಂದು ಪೋಪರು. ಬಾಬನ ವಿನಃ ಬೇತೇರ್ಲ ಸ್ವದರ್ಶನ ಚಕ್ರಧಾರಿಯ ಅದು ಮಲ್ಪೆರೆ ಸಾಧ್ಯಜ್ಜಿ ಆತ್ಮನೆ ಆಪುಂಡು. ಬಾಬಲ ಆದುಲ್ಲೆರು ದೇಪಂಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಇತ್ತೆ ಹೊಸ ಪ್ರಪಂಚ ಸ್ಥಾಪನೆಯ ಒಂದುಂಡು ಪನ್ಪುನ ಗೀತೆನಿ ಕೇಂಡರು. ಗೀತೆನು ಮನುಷ್ಯರು ರಚನೆ ಮಲ್ತಿರು. ಬಾಬನ ಕುಳುದು ಐತ ಸಾರುನು ತೆರಿಪೇರು. ಆರು ಮಾತ ಆತ್ಮದ ಅಪ್ಪ ಆದುಲ್ಲೆರು. ಐನೆಡ್ದವರ ಮಾತ ಜೋಕುಲು ಪರಸ್ಪರ ಸಹೋದರ ಆದು ಬುಡಿಯರು. ಬಾಬಾ ಹೊಸ ಪ್ರಪಂಚನು ರಚನೆ ಮಲ್ಪಿರು ಪಂದಿತ್ತನ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ನಿಕುಲು ಸಹೋದರ ಸಹೋದರಿಯಾದುಲ್ಲರು. ಪ್ರತಿಯೊರ್ಲ ಬ್ರಹ್ಮ ಕುಮಾರ ಕುಮಾರಿಯರಾದುಲ್ಲರು. ಇಂದು ಬುದ್ಧಿಡಿತ್ತುಂಡ ಸ್ತ್ರೀ ಪುರುಷರು ಪನ್ಪುನ ದೃಷ್ಟಿ ಪಿದರ್ದು ಪೋಪುನು. ವಾಸ್ತವುಡು ಎಂಕುಲು ಸಹೋದರ ಸಹೋದರಾದುಲ್ಲ ಪನ್ಪುನೆನು ಮನುಷ್ಯರು ತೆರಿಯೊಂದಿಜರು. ಕುಡ ಬಾಬಾ ರಚನೆಯನ್ನು ರಚನೆ ಮಲ್ಪನಗ ಸಹೋದರ ಸಹೋದರಿಯಾದು ಬುಡ್ಪ ವಿಕಾರದ ದೃಷ್ಟಿ ಕಳೆವುಂಡು. ಬಾಬಾ ನೆನಪು ಕನಪವೆರು. ಹೇ ಪತಿತ ಪಾವನ ಪಂದು ನಿಕುಲು ಲೆತ್ತೊಂದು ಬೈದರು. ಆಯ್ನಿಡ್ದವರ ಎಂಕುಲಿತ್ತೆ ಬೈದ ಈ ಅಂತಿಮ ಜನ್ಮಡು ಪವಿತ್ರ ಆಲೆ ಪಂದು ನಿಕಲಿಗೆ ಪನ್ಪೆ ಐರ್ದವರ ಪವಿತ್ರ ಪ್ರಪಂಚದ ಮಾಲೀಕಾಪರು. ನಿಕಲ್ನ ಇಲ್ಲುಲ ಸಹ ಈ ಪ್ರದರ್ಶನಿ ಉಪ್ಪುಂಡು ಪಂಡ ಇಲ್ಲಲ ಸಹ ಪ್ರದರ್ಶನಿ ಉಪ್ಪುಂಡು. ದೇಪಂಡ ನಿಕುಲು ಜೋಕ್ಲು ಬ್ರಾಹ್ಮಣರಾದುಲ್ಲರು. ನಿಕಲ್ನ ಇಲ್ಲಲಿ ಚಿತ್ರ ಉಪ್ಪೋಡಾಪುಂಡು. ಇಂದು ಎತ್ತ ಬಗ್ಗೆ ತಿರಿಪದು ಕುರುಪುನವು ಮಸ್ತ್ ಸಹಜವಾದುಂಡು. 84 ಚಕ್ರವಂತು ಬುದ್ಧಿಡುಂಡು ಎಡ್ಡೆವು. ನಿಕಲಿಗೆ ಊರಿ ಬ್ರಾಹ್ಮಣಿನ ಶಿಕ್ಷಕಿ ಸಹೋದರಿನ ಕಡಪುರ್ದು ಕೊರ್ಪೆ ಆರು ಬತ್ತದು ಸರ್ವಿಸ್ ಮಲ್ತದು ಪೋಪೆರು ಪ್ರದರ್ಶನ ದೆಪ್ಪುಲೆ. ಭಕ್ತಿ ಮಾರ್ಗೊಡ್ಲ ಎರಾಂಡ್ಲ ಕೃಷ್ಣನ ಪೂಜೆ ಅತ್ತಂದ ಮಂತ್ರ ಇಂಚಿನೆನು ತಿರಿಜಿರಿಂದೆತ್ತಂಡ ಬ್ರಾಹ್ಮಣರನ್ನು ಲೆಪ್ಪವೆರು. ಆಕುಲು ನಿತ್ಯಲ ಬತ್ತದು ಪೂಜೆ ಮಲ್ಪವೆರು. ಮುಲ್ಪ ನಿಕುಲು ಸಹೋದರಿಯರನ್ನು ಲೆಪ್ಪೊಲಿ. ಇಂದು ಮಸ್ತ್ ಸಹಜವಾದುಂಡು. ಬಾಬಾ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸೃಷ್ಟಿನ ರಚನೆ ಮಲ್ತೆರು ಬಂದ ಅವಶ್ಯವಾದ ಬ್ರಹ್ಮ ಕುಮಾರ ಕುಮಾರಿಯರು ಸಹೋದರಿಯಾದುಲ್ಲೆರು. ನಿಕುಲು ಪ್ರತಿಜ್ಞೆ ಮಲ್ಪರು ಎಂಕುಲು 2 ಜನ ಸಹೋದರ ಸಹೋದರಿಯಾದುಲ್ಲ. ವಿಕಾರದ ದೃಷ್ಟಿನ ದೀಪುಜ ಓರಿ ನನುರಿಯನ್ನು ಎಚ್ಚರ ಮಲ್ತೊಂದು ಉನ್ನತಿನು ಪಡೆಪ. ಮುಖ್ಯವೈನವು ನೆನಪುದ ಯಾತ್ರೆಯಾದುಂಡು. 6 ವೈಜ್ಞಾನಿಕ ಬಲು ಅಕುಲು ವೈಜ್ಞಾನಿಕ ಬಲುರ್ದು ಎತ್ತೊಂಜಿ ಎತ್ತರಗು ಪೋಪುನ ಪ್ರಯತ್ನ ಮಲ್ಪೆರು. ಅಂಡ ಮಿತ್ತು ಒವ್ವೆ ಪ್ರಪಂಚ ಇಜ್ಜಿ. ಇಂದು ವಿಜ್ಞಾನದ ವೇಗೊಡು ಪೋಪುನಾದುಂಡು. ನಿಕುಲಿತ್ತೆ ಶ್ರೀಮತದ ಲೆಕ್ಕ ಶಾಂತಿದ ತುತ್ತ ತುದಿಗು ಪೋಪರು.
ಅಕಲ್ ನಾವು ಸೈನ್ಸ್ ನಿಕಲ್ ನಾವು ಸೈಲೆನ್ಸ್ ಆದುಂಡು ಜೋಕ್ಲೆ ತೆರಿದಿನ ಆತ್ಮ ಸ್ವಯಂ ಶಾಂತ ಸ್ವರೂಪ ಆದುಂಡು ಕೇವಲ ಈ ಶರೀರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು ಕರ್ಮ ಮಲ್ಪಂದ ಏರ್ಲೊಪ್ಪೆರೆ ಸಾಧ್ಯ ಇಜ್ಜಿ ನಿಕ್ಲೆನ್ ಶರೀರದ್ದು ಭಿನ್ನ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮುಲ ವಿನಾಶ ಆಪುಂಡು ಪಂದು ಬಾಬಾ ತೆರಿಪವೆರು ಇಂದು ಮಸ್ತು ಸಹಜವಾದುಂಡು ಮಾತಿರ್ದಲ ಹೆಚ್ಚಾದ ಏರು ಶಿವನ ಪೂಜಾರಿ ಆದುಲ್ಲಿರೋ ಅಕ್ಲಿಗೆ ತೆರಿಪಲೆ ಸರ್ವಶ್ರೇಷ್ಠ ಪೂಜೆ ಶಿವನಾದುಂಡು ದೇಪಂಡ ಆರೆ ಸರ್ವರ್ನ ಸದ್ಗತಿದಾತ ಆದುಲ್ಲೇರು ಪಾಪ ಮಾತೆರಲ ಜೊತೆಲೆ ತಂದು ಪಾಯರ ವೈದ್ಯರಂದು ಜೋಕ್ಲಿಗೆ ತೆರಿದುಂಡು ಎಂಕಲ್ನ ಸಮಯಡಿ ಎಂಕುಲ ಸಹ ಡ್ರಾಮಾನುಸಾರ ಕರ್ಮಾತೀತ ಸ್ಥಿತಿನ ಪಡೆಪ ಐದು ಬಕ್ಕ ವಿನಾಶ ಆಪುಂಡು ಎಂಕುಲ ಆತ್ಮಲು ಸತೋ ಪ್ರಧಾನ ಅವಡು ಪಂದು ಮಸ್ತು ಪುರುಷಾರ್ಥ ಮಲ್ಪೊಡಾಪುಂಡು ಬಾಬನ ಶ್ರೀಮತದಲಕ ನಡಪೊಡಾಪುಂಡು ಶ್ರೀಮದ್ ಭಗವದ್ಗೀತೆ ಪಂದು ಪನ್ಪೆರು ಏತು ಮಲ್ಲ ಮಹಿಮೆಯಾದುಂಡು ಸರ್ವಗುಣ ಸಂಪನ್ನೆರು ಸಂಪೂರ್ಣ ನಿರ್ವಿಕಾರಿಲು ಪಂದು ದೇವತೆಲ್ನ ಮಹಿಮೆ ಮಲ್ಪೆರು ಬಾಬನೆ ಬತ್ತದು ಸಂಪೂರ್ಣ ಪಾವನಾದು ಮಲ್ಪೆರು ಏಪ ಸಂಪೂರ್ಣ ಪತಿತ ಪ್ರಪಂಚ ಆದುಪ್ಪುಂಡು ಅಪಗನೆ ಬಾಬಾ ಬತ್ತದು ಸಂಪೂರ್ಣ ಪಾವನ ಪ್ರಪಂಚನೂ ಮಲ್ಪೆರು ಎಂಕುಲು ಭಗವಂತನ ಜೋಕ್ಲಾದುಲ್ಲ ಪಂದು ಮಾತೆರ್ಲ ಪನ್ಪೆರು ಐದವರ ಅವಶ್ಯವಾದ ಸ್ವರ್ಗದ ಆಸ್ತಿ ಪೊಡತ್ತೆ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಎಂಕುಲಿತ್ತೆ ಸಹೋದರ ಸಹೋದರಿಯಾದುಲ್ಲ ಕಲ್ಪದ ಸುರುಕ್ಲ ಬಾಬಾ ಬೈದ್ಯರು ಐನರ್ದವರನೇ ಶಿವ ಜಯಂತಿನ ಆಚರಣೆ ಮಲ್ಪೆರು ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮನ ಶುಕುಲಾದುಲ್ಲೆರು ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪೆರು ಬಾಬಾ ಎಂಕುಲು ಪರಸ್ಪರ ಜೊತೆಗಾರರಾದಿತ್ತದು ಪವಿತ್ರ ಪಪಂದು ತಮ್ಮ ಆದೇಶದ ಲೆಕ್ಕ ನಡಪ ಓವ್ವೆ ಮಲ್ಲ ಪಾತೆರತ್ತು ಇಂದು ಇತ್ತೆ ಅಂತಿಮ ಜನ್ಮ ಆದುಂಡು ಈ ಮೃತ್ಯುಲೋಕ ಸಮಾಪ್ತಿಯರುಂಡು ನಿಕುಲಿತ್ತೆ ಬುದ್ಧಿವಂತ ಆದುಲ್ಲರು ಈ ರಾಂಡಲ ನಿಕುಲೇನು ಭಗವಂತೆ ಪಂದು ಪಂಡುಂಡೆಡ್ಡ ಭಗವಂತೆ ಅಂತೂ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೆರು ಐದವರ ಬೇರು ನಿಕ್ಲೆನು ಲೆತು ಮೊಕ್ಕಲು ನಿಕ್ಲೆನು ಲೆತೊಂಡ್ರೆ ಎಂಚ ಸಾಧ್ಯ ಪಂದು ಪನ್ಪೆರು ಅಂಡ ಇಂದು ಸಹ ನಾಟಕದ ಗೊಬ್ಬು ಪಂದು ತೆರಿವೆರು ಬಾಬಾ ನಿಕುಲು ಜೋಕ್ಲೆನು ಸುದರ್ಶನ ಚಕ್ರಧಾರಿಯಾದು ಮಲ್ತೊಂದುಲ್ಲೆರು ಬಾಬಾ ತೆರಿಪೇರಿತ್ತೆ ಸರ್ವಿಸಿಡು ತತ್ಪರಾದುಪ್ಪುಲೆ ಇಲ್ಲಿ ಇಲ್ಲಲ್ಲ ಪ್ರದರ್ಶನದೆಪ್ಪುಲೆ ಇಂಚಿನ ಮಹಾನ್ ಪುಣ್ಯ ಬೇತೆ ಊಲ ಇಜ್ಜಿ ಏರೆ ಗಾಂಡಲ ಬಾಬನ ಮಾರ್ಗೊಂದು ತೆರಿಪವನಂಚಿನ ದಾನ ಬೊಕ್ಕೊಂಜಿಜ್ಜಿ ಬಾಬಾ ಪನ್ಪೆರಿಯನ ನೊರಿಯನ ನೆನಪು ಮಲ್ತರಡ ಪಾಪ ವಿನಾಶ ಆಪುಂಡು ಹೇ ಪತಿತ ಪಾವನ ಮುಕ್ತಿದಾತ ಮಾರ್ಗದರ್ಶಕ ಬಲೆ ಪಂದು ಬಾಬನ ನಿಕುಲು ಲೆಪ್ಪುನನೆ ಇಂದೆಕಾದು ನಿಖಿಲ್ನ ಪುದರು ಪಾಂಡವ ಪಂದು ಗಾಯನ ಉಂಡು ಬಾಬಾ ಪಂಡ ಮಾರ್ಗದರ್ಶಕ ಆದುಲ್ಲೆರು ಮಾತ ಆತ್ಮನು ಲೆತ್ತೊಂದು ಪೋಪೆರು ಎಂಚ ಅಕ್ಲು ಸ್ಥೂಲ ಮಾರ್ಗದರ್ಶಕರಿಪ್ಪೆರು ಮಕ್ಕಳು ಆತ್ಮೀಯ ಮಾರ್ಗದರ್ಶಕ ಆದುಲ್ಲೆರು ಅವು ಸ್ಥೂಲ ಯಾತ್ರೆ ಇಂದು ಆತ್ಮೀಯ ಯಾತ್ರೆ ಆದುಂಡು ಸತ್ಯಗುಟ್ಟು ಭಕ್ತಿ ಮಾರ್ಗದ ಸ್ಥೂಲ ಯಾತ್ರೆಲು ಪೂಜಿ ಅಲ್ಪ ನಿಕುಲು ಪೂಜ್ಯ ಆದುಪ್ಪರು ಇತ್ತೆ ಬಾಬಾ ನಿಕ್ಲೆನು ಏತೊಂಜಿ ಬುದ್ಧಿವಂತ ಆದು ಮಲ್ಪೆರು ಐದವರ ಬಾಬನ ಆದೇಶದ ಲೆಕ್ಕ ನಡಪೊಡತ್ತೆ ಓಬೆ ಸಂಶಯ ಜಂದೆ ಕೇನ್ಲೆ ಬಾಬಾ ತೆರಿಪವೇರು ಮಧುರಾತಿ ಮಧುರ ಜೋಕುಲೆ ದೇಹಿ ಅಭಿಮಾನಿಯಾಲೆ ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ ನಿಕ್ಲು ಎನ್ನ ಮುದ್ದು ಜೋಕುಲಾದುಲ್ಲರತ್ತೆ ಅರ್ಧಕಲ್ಪ ಪ್ರಿಯತಮೆಯಾದುಲ್ಲರು ಎನ್ನ ನೊರಿಯಗೆ ಏತು ಪುದರನು ದೀದು ಬಿಡ್ತೇರು ಏತೊಂಜಿ ಪುದರ್ ಏತೊಂಜಿ ಮಂದಿರನು ಕಟ್ಟವೆರು ಯಾನು ಒರಿಯಾದುಲ್ಲೆ ಎನ್ನ ಪುದರ ಅದೊಂದು ಶಿವ ಯಾನ 5,000 ವರ್ಷದ ಸುರುಕ್ಲ ಸಹ ಭಾರತೊಡೆ ಬೈದೆ ಜೋಕ್ಲಿನ ದತ್ತು ಮಲ್ತೊಂದೆ ಇತ್ತೆಲ ದತ್ತು ಮಲ್ತೊಂದೊಂದುಲ್ಲೆ ನಿಕುಲು ಬ್ರಹ್ಮನ ಜೋಕ್ಲಾದುಪ್ಪುನ ಕಾರಣ ಪುಲ್ಯಲ್ಲಾದುಲ್ಲರು ಮುಲ್ಪ ಆತ್ಮಗು ಆಸ್ತಿ ತಿಕ್ಕುಂಡು ಇಂದೆಟ್ಟು ಸಹೋದರ ಸಹೋದರಿ ಪನ್ಪುನ ಪ್ರಶ್ನೆ ಬರ್ಪುಜಿ ಆತ್ಮನೆ ಓದುಂಡು ಆಸ್ತಿನ ದೆತ್ತನುಂಡು ಮಾತೆರಗಲಿ ಅಧಿಕಾರ ಉಂಡು ನಿಕುಲು ಜೋಕ್ಲಿ ಪರತು ಪ್ರಪಂಚುಡು ಇಂಚಿನ ಮಾತಿನ ತೂಪರೋ ಇದು ಮಾತಲ ವಿನಾಶಯರುಂಡು ಮಹಾಭಾರತಲ ಅಡೆಯಿ ಉಂತುದುಂಡು ಬೇಹದ್ದುದ ಬಾಬನೆ ಬೇಹದ್ ಆಸ್ತಿನ ಕೊರೊಂದುಲ್ಲೆರು ಬೇಹದ್ದುದ ಜ್ಞಾನವನ್ನು ತೆರಿಪವೊಂದುಲ್ಲೆರು ಐದವರ ಬೇಹದ್ದುದ ತ್ಯಾಗಲ ಬೋಡತ್ತೆ ನಿಕ್ಲೆ ತೆರಿದುಂಡು ಕಲ್ಪದ ಪಿರೌಡ್ಲ ಬಾಬಾ ರಾಜಯೋಗನು ಕಲ್ಪದೆರು ರಾಜಸ್ವ ಅಶ್ವಮೇಧ ಯಜ್ಞನು ರಚನೆ ಮಲ್ತದೆರು ಕೂಡ ರಾಜ್ಯ ಭಾರಗಾದ ಸತ್ಯಯುಗಿ ಹೊಸ ಪ್ರಪಂಚ ಅವಶ್ಯವಾದ ಬೋಡು ಪರತು ಪ್ರಪಂಚದ ವಿನಾಶಲಾದಿತ್ತಂಡು ಇಂದು 5,000 ವರ್ಷದ ಪಾತಿರತ್ತೆ ಇಂದು ಎಲ್ಲ ಅಡೆಯಾದಿತ್ತಂಡು ಒಯ್ದು ಸ್ವರ್ಗದ ಬಾಕಿಲು ದೆತ್ತಿತ್ತಂಡು ಬೋರ್ಡದ ಮಿತ್ತು ಬರಲೆ ಹೆಂಚ ಸ್ವರ್ಗದ ಬಾಕಿಲು ದೆಪ್ಪುಂಡು ಪಂದು ಬತ್ತದು ತೆರಿಯುನ್ಲೆ ನಿಕ್ಲೆಗೆ ತೆರಿಪದು ಕೊರ್ರೆ ಅವಂದು ಎತ್ತಂಡ ಬೇತಕ್ಲೇನು ಲೆಪ್ಪಲೆ ಇಂದು ನಿಧಾನವಾದ ವೃದ್ಧಿ ಅವಂದು ಪೋಪುಂಡು ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲು ಏತೊಂಜಿ ಜನ ಬ್ರಾಹ್ಮಣಿಯರುಲ್ಲರು ಶಿವಬಾಬರ್ದ ಆಸ್ತಿ ತಿಕ್ಕೊಂಡು ಆರೆ ಮಾತನಲ್ಲ ಅಪ್ಪ ಆದುಲ್ಲೆರು ಎಂಕುಲು ಬ್ರಾಹ್ಮಣರದು ದೇವತೆ ಆದುಲ್ಲ ಎಂಕುಲೆ ದೇವತೆ ಆದುಲ್ಲ ಕೂಡ ಚಕ್ರ ತಿರುಗುದ ಎಂಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲ ಇತ್ತೆ ಕೂಡ ವಿಷ್ಣುಪುರಿಟ್ಟು ಪೋಪ ಪಂದು ನಿಕ್ಲ ಬುದ್ಧಿಡು ಎಡ್ಡೆ ನೆನಪುಪ್ಪುಂಡು ಜ್ಞಾನ ಮಸ್ತು ಸಹಜವಾದುಂಡಾಂಡ
ಮುಲ್ಪ ಕೋಟಿಡು ಕೆಲವೆರೆ ಬರ್ಪೆರು ಪ್ರದರ್ಶನಡಿಯ ತೊಂಜಿ ಜನ ಬರ್ಪೆರು ಆಂಡ ಕೆಲವೆರೆ ಯಥಾರ್ಥವಾದ ತೆರಿಯೊಂದು ಜೋಕುಲಾಪೆರು ಕೆಲವೆರಂತ ಇಂದು ಮಸ್ತ್ ಎಡ್ಡೆದುಂಡು ಎಂಕುಲು ಬರ್ಪ ಪಂದು ಕೇವಲ ಮಹಿಮೆ ಮಲ್ಪೆರು ಕೆಲವೆರೆ ವಿರಳ 7 ದಿನದ ಕೋರ್ಸುನು ದೆತೊನುವೆರು 7 ದಿನದ ಪಾತೆರದಾದ ಗೀತಾ ಪಾಠಂಲ ಸಹ 7 ದಿನ ದೀಪೆರು ನಿಕುಲ ಸಹ 7 ದಿನ ಮುಟ್ಟಲ ಭಟ್ಟಿಡು ಪೊಡಾಪುಂಡು ನಿಕ್ಲೆನ ಆತ್ಮ ಅಂದು ತೇರಿದ ಬಾಬನ ನೆನಪು ಮಲ್ಪುನಿರ್ದವರ ಕೊಳಕು ಮಾತಲ ಬುರ್ದು ಪೋಪುಂಡು ದೇಹಾಭಿಮಾನ ಅರ್ಧಕಲ್ಪದ ಕೊಳಕು ಕಾಯಿಲೆಯಾದುಂಡು ಇತ್ತೆ ಆಕುಲು ಸೆಕೆಂಡ್ಲ ಬಾನ ನಾಟುಂಡು ತಡವಾದು ಬರ್ಪುನಕುಲು ದುಂಬು ಪೋಪೆರು ಎಂಕುಲು ಸ್ಪರ್ಧೆ ಮಲ್ತದು ಬಾಬರ್ದ ಆಸ್ತಿನ ಪಡೆದೇ ಪಡೆಪ ಪಂದು ಪನ್ಪೆರು ಕೆಲವೆರಂತೂ ಪರತೆರ್ದಲ ದುಂಬು ಪಂದ ಪರತದಕ್ಲೆರ್ದಲ ದುಂಬು ಪೋಪೆರು ದೇಪಂಡ ಎಡ್ಡೆಡ್ಡೆ ಅಂಶಲು ತಯಾರುಪುನ ಪದಾರ್ಥ ತಿಕ್ಕುಂಡು ಪ್ರದರ್ಶನಡು ತೆರಿಪವನೆಟ್ಟಿ ಎತ್ತೊಂಜಿ ಸಹಜವಾದುಂಡು ನಿಕುಲು ತೆರಿಪೈರ ಆವಂದು ಎತ್ತನ ಸಹೋದರಿಯರನ್ನ ಲೆಪ್ಪಲೆ ಪ್ರತಿನಿತ್ಯಲ ಬತ್ತುದು ತೆರಿಪದು ಪಾಡು 5,000 ವರ್ಷದ ಸುರುಕಾಂತು ಲಕ್ಷ್ಮೀನಾರಾಯಣರನ ರಾಜ್ಯ ಎತ್ತನು ಇಂದು 1250 ವರ್ಷದ ಕಾಲ ನಡತನು ಏತು ಎಲ್ಯಾನ ಕಥೆಯಾದುಂಡು ಎಂಕುಲೆ ದೇವತೆಯಾದುಲ್ಲ ಎಂಕುಲೆ ಕ್ಷತ್ರಿಯರು ವೈಶ್ಯರು ಶೂದ್ರಾದುಲ್ಲ ಎಂಕುಲ ಆತ್ಮಲು ಬ್ರಾಹ್ಮಣರಾದುಲ್ಲ ಹಂ ಸೋಸೋ ಹಂನ ಅರ್ಥನು ಬಾಬಾ ಎತ್ತೊಂಜಿ ಯುಕ್ತಿಯುಕ್ತಾದ ತೆರಿಪವೆರು ವಿರಾಟ ರೂಪ ಉಂಡು ಆಂಡ ಆಯ್ತು ಬ್ರಾಹ್ಮಣರು ಬೊಕ್ಕ ಶಿವಬಾಬನು ದೆತ್ತು ಬಿಡ್ತೇರು ಅರ್ಥದಾದೆಲ್ಲ ತೆರಿಯೋನುಜೇರು ನಿಕ್ಲಿತ್ತ ನೆನಪು ಮಲ್ಪನ ಪರಿಶ್ರಮ ಮಲ್ಪೊಡಾಪುಂಡು ಬೊಕ್ಕ ಹೂವೆ ಸಂಶಯಡು ಬರ್ರೆಬಲ್ಲೆ ವಿಕರ್ಮಾಜೀತ ಅದು ಶ್ರೇಷ್ಠ ಪದವಿನು ಪಡೆಯುಡು ಬಂದಿತ್ತಂಡ ಇಂದು ದಯಗಾಪುಂಡು ಮಕ್ಕಳು ದಯಗ ಇಂಚ ಮಲ್ಪೆರು ಇಂದು ಮಾತ ಚಿಂತನೆಯನ್ನು ಸಮಾಪ್ತಿ ಮಲ್ಪೊಡಾಪುಂಡು ಇಂದು ಮಾತ ಪಾತೆರನು ಬುರ್ದು ಎಂಕುಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಅವಡು ಪನ್ಪುನ ಒಂಜೆ ಚಿಂತೆ ಪಡು ಬಾಬನ ಏತು ನೆನಪು ಮಲ್ಪರು ಆತು ವಿಕರ್ಮಜೀತ ಅದು ಶ್ರೇಷ್ಠ ಪದವಿನು ಪಡೆಪರು ಊರಿನ ವ್ಯರ್ಥ ಪಾತೆರನು ಕೇಂದು ತಮ್ಮ ತರಿನ ಹಾಲು ಮಲ್ತೊಂಡ್ರೆ ಬಲ್ಲಿ ಮಾತ ಪಾತೆರದುಲ ಒಂಜಿ ಮುಖ್ಯವಾದುಂಡು ಐನು ಮರಪೊರ್ಚಿ ಏರ್ನ ಜೊತೆಲ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ ನಿಕ್ಲಿನ ಸಮಯ ಮಸ್ತ್ ಅಮೂಲ್ಯವಾದುಂಡು ಬಿರುಗಾಳಿಗೆ ಪೋಡಿಯೊಚ್ಚಿ ಮಸ್ತ್ ಕಷ್ಟಲ ಬರ್ಪುಂಡು ನಷ್ಟ ಉಂಡಾದುಪ್ಪುಂಡು ಅಂಡ ಬಾಬನ ನೆನಪುನು ಏಪಲ ಮರಪೊರ್ಚಿ ನೆನಪುಡ್ದು ಪಾವನಾವುಡಾಪುಂಡು ಪುರುಷಾರ್ಥ ಮಲ್ತದು ಶ್ರೇಷ್ಠ ಪದವಿನು ಪಡೆಯುಡಾಪುಂಡು ಈ ವೃದ್ಧ ಬಾಬಾ ಈತು ಮಲ್ಲ ಪದವಿನು ಪಡೆಪೆರು ಪಂದಿತ್ತಂಡ ಎಂಕುಲು ದ್ಯಾಗ್ ಪಡೆಯರ ಬಲ್ಲಿ ಇಂದು ವಿದ್ಯೆಯಾದುಂಡತ್ತೆ ನಿಕ್ಲೆಗಿಂದೆಟ್ಟು ಒವ್ವೆ ಗ್ರಂಥನು ತೆರಿವುನಂಚಿನ ಅವಶ್ಯಕತೆ ಜಿ ಬುದ್ಧಿಡಿಡೀ ಕಥೆ ಉಂಡು ಏತಿ ಎಲ್ಲಿಯ ಕಥೆಯಾದುಂಡು ಸೆಕೆಂಡ್ ಪಾತೆರಾದುಂಡು ಜೀವನ್ಮುಕ್ತಿ ಸೆಕೆಂಡ್ ತಿಕ್ಕುಂಡು ಮೂಲ ಪಾತೆರ ಬಾಬನು ನೆನಪು ಮಲ್ತದು ವಾ ಬಾಬಾ ನಿಕ್ಲೇನು ವಿಶ್ವದ ಮಾಲೀಕಾದು ಮಲ್ಪೆರೋ ಅರೆನೆ ನಿಕುಲು ಮರತು ಪೋಪರದಾನೆ ಮಾತೆರ್ಲ ರಾಜಾಯರ ಸಾಧ್ಯನೆ ಪಂದು ಪನ್ಪೆರು ಅರೆ ನಿಕುಲು ಮಾತೆರ್ನಲ ಚಿಂತೆನು ದೈಗು ಮಲ್ಪರು ಶಾಲೆಡು ಮಾತೆರ್ಲ ವಿದ್ಯಾರ್ಥಿ ವೇತನನು ಪಡೆಯರ ಸಾಧ್ಯನೆ ಪನ್ಪನ ಚಿಂತೆನು ದೀವನುವೆರೆ ಅಕುಲು ಓದು ನೆಟ್ಟು ತತ್ಪರಾದುಪ್ಪಿರತ್ತೆ ಮಕ್ಕಳು ದಯಗು ಪದವಿನು ಪಡೆಪೆರು ಪಂದು ಪ್ರತಿವರ್ಣ ಪುರುಷಾರ್ಥೊರದೇ ತೆರೆಯುವುದು ಬರ್ಪುಂಡು ಪಂಡ ಮಕ್ಕಳು ದಾದ ಪದವಿನು ಪಡೆಪೆರು ಪಂದು ಪ್ರತಿವರಿಯನ ಪುರುಷಾರ್ಥದು ತೆರೆದು ಬರ್ಪುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಸಮಯ ಮಸ್ತ್ ಅಮೂಲ್ಯವಾದುಂಡು ಇಂದೇನು ವ್ಯರ್ಥ ಪಾತೆರಡು ಕರೆಯೊಂಡ್ರ ಬಲ್ಲಿ ಯಥಾಂಡಲ ಬಿರುಗಾಳಿಲು ಬರಡು ನಷ್ಟ ಉಂಡಾವಡು ಅಂಡ ಬಾಬನ ನೆನಪೊಡು ಪೊಡಾಪುಂಡು ರಡ್ಡು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಆಪುನ ಚಿಂತನೆ ಮಲ್ಪೊಡಾಪುಂಡು ಬೊಕ್ಕ ಹೂವಿ ಚಿಂತನೆ ನಡಪೆರ ಬಲ್ಲಿ ಹಂ ಸೋ ಹಂನ ಇಲ್ಯಾನ ಕಥೆನು ತೆರಿಯೋನೋಡು ಬೊಕ್ಕ ಬೇತಕ್ಲಿಗ್ಲ ತೆರಿಪೋಡು ವರದಾನ ಮಗನ್ ಅವಸ್ಥೆದ ಪಂಡ ಮಗ್ನ ಅವಸ್ಥೆದ ಅನುಭವದ ಮೂಲಕ ಮಾಯನು ತನ್ನ ಭಕ್ತನಾದ ಮಲ್ತೊನ್ನಂಚಿನ ಮಾಯಜೀತ್ ಭವ ಮಗನ ಅವಸ್ಥೆದ ಅನುಭವ ಮಲ್ಪೆರೆ ತಮ್ಮ ಮಸ್ತ್ ಟೈಟಲ್ಸ್ ತಂಡ ಸ್ವರೂಪ ತಮ್ಮ ಮಸ್ತ್ ಗುಣಕಲ್ನ ಶೃಂಗಾರ ತಮ್ಮ ಮಸ್ತ್ ಪ್ರಕಾರದ ಕುಶಿತ ತಮ್ಮ ಆತ್ಮೀಯ ನಶಿತ ರಚಯಿತ ಬೊಕ್ಕ ರಚನೆದ ವಿಸ್ತಾರದ ಪಾಯಿಂಟ್ಸ್ ಪ್ರಾಪ್ತಿದ ಪಾಯಿಂಟ್ಸ್ನ ಸ್ಮೃತಿಟು ದಿವಲ್ಲೇ ನಿಕ್ಲಿಗೆ ಎಂಚಿನ ಇಷ್ಟನು ಐತಮಿತ್ ಮನನ ಮಲ್ಪುಲೆ ಅಪಗ ಮಗ್ನ ಅವಸ್ಥೆ ಸಹಜವಾದ ಅನುಭವ ಆಪುಂಡು ಮಾಯೆ ಸದಾಕಾಲಗು ನಮಸ್ಕಾರ ಮಲ್ಪುಂಡು ಸಂಗಮ ಯುಗತ್ತ ಮುಸುರುತ್ತ ಭಕ್ತ ಮಾಯೆ ಆದು ಬಿಡ್ಪುಂಡು ಏಪ ನಿಕ್ಲು ಮಾಯಜೀತ್ ಮಾಸ್ಟರ್ ಭಗವಾನ್ ಆಪರು ಆಪಗ ಮಾಯೆ ಭಕ್ತ ಆದು ಬಿಡ್ಪುಂಡು. ಸ್ಲೋಗನ್ ತಮ್ಮ ಉಚ್ಚಾರಣೆ ಬೊಕ್ಕ ಆಚರಣೆ ಬ್ರಹ್ಮ ಬಾಬನ ಸಮಾನ ಆದುಪ್ಪಡು ಆಪಗ ಪನೊಡಾಪುಂಡು ಸತ್ಯ ಬ್ರಾಹ್ಮಣ ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪುಲೆ ಅಂತರ್ಮುಖಿಯಾಲೆ ನೆನಪುಡು ಅಂತರ್ಮುಖಿಯಾದುಪ್ಪರೆ ಸಹಜ ಸಾಧನವಾದುಂಡು ಪ್ರವೃತ್ತಿಡಿತ್ತದು ಪರವೃತ್ತಿಡುಪ್ಪುನವು ಪರವೃತ್ತಿ ಪಂಡ ಆತ್ಮಿಕ ರೂಪ ಈ ರೀತಿ ಆತ್ಮಿಕ ರೂಪುಡುಪ್ಪುನಕ್ಲು ಸದಾ ಭಿನ್ನಾದು ಬಾಬಾ
ಪಂಡ ಬಾಬನ ಕುಲಾದುಪ್ಪೇರು ಎಂಚಿನನೆ ಮಲ್ಪೇರು ಈ ರೀತಿ ಅನುಭವ ಪುಂಡು ಕೆಲಸ ಮಲ್ತಿಜಿ ಅಂಡ ಗೊಬ್ಬೆ ಈ ಆತ್ಮಿಕ ನಯನ ಪಂಡ ಕಣ್ಣು ಈ ಆತ್ಮೀಯ ಮೂರ್ತಿ ಇಂಚಿನ ದರ್ಪಣ ಆದು ಬಿಡ್ಪುಂಡು ವಾ ದರ್ಪಣುಡು ಪ್ರತ್ಯುಂಜ ಆತ್ಮ ಹೂವೆ ಪರಿಶ್ರಮ ಇಜ್ಜಂದೆ ಆತ್ಮಿಕ ಸ್ವರೂಪಣೆ ತೂಪುಂಡು. ಓಂ ಶಾಂತಿ.